ಸೊಲ್ಮೆಲು ಟೈಮ್ಸ್ ಆಫ್ ಕುಡ್ಲಾ ತುಳು ಚಾನೆಲ್ಗೆ ಸ್ವಾಗತ. ಕರಿನವಾರ ಕಾಸರಗೋಡುದ ಬಲ್ಲಂಗುಡೇಲು ಮಜ್ಜಿಬೈಲು ಪಾಂಡಂಗರೆ ಭಗವತಿ ಕ್ಷೇತ್ರಡ್ 7 ದಿನದ ಕಳಿಯಾಟ ಮಹೋತ್ಸವ ಬಾರಿ ಕೌಜಿಡು ನಡೆತಾನೆ. ಕಳಿಯಾಟದ ಈ ಸಂದರ್ಭಡು ದಡ್ಡಂಗಡಿ, ಕರುಂಬಾರು, ಕೊಂಕೋಡಿ, ಕೌಡೂರು ಈ 4 ಗ್ರಾಮಡು ಹಿಂದೂ ಮುಸ್ಲಿಂ ಸೇರಿನಂಚ ಮಾತಾ ಧರ್ಮದ ಕುಲುಲ ತನ್ನ ಇಲ್ಲಲು ತನ್ನ ಗ್ರಾಮಡು ದೇವಸ್ಥಾನಗೂ ಎದುರಾದು ಒವ್ವೇ ಎಡ್ಡೆ ಕಾರ್ಯನ ಮಲ್ಪಂದೆತ್ತಿನವು ಈ ಕ್ಷೇತ್ರದ ಮಲ್ಲ ವಿಶೇಷ. ದೇವಿ ಬಲ್ಲಂಗುಡೇಲಿಗೆ ಬನ್ನಗನೆ 4 ಗ್ರಾಮನು ದತ್ತದ ತೊಂದು ನಲ್ಪ ವಿಲ್ಲಿ ಬೊಕ್ಕ 12 ಪೂಜೆನ ಕೈಕೊನು ಹೊಂದಿತ್ತಂಡು. ಈ ಊರುಡು ಪಾರ್ಡಕುಲ ಪನ್ಪಿನ ಕೆರೆ ಇತ್ತಂಡು. ಧಾರಿಕಾಸುರನ ಕೆರಿನ ದೇವಿ ಶುದ್ಧಿಗಾದ ಕೆರೆಕ ಮೀಯರೆ ಜಪ್ಪುವೆರು ಅತ್ತ ಅಂದೆ ಅವಲೆ ನೆಲೆಯಾಪೇರು. ಪಾರ್ಡಕುಲರ್ದು ಉದ್ಭವವಾಯಿನ ದೇವಿ ಬಲ್ಲಂಗುಡೇಲು ಕ್ಷೇತ್ರಡು ನೆಲೆಯಾದು ಮುಸ್ಲಿಂ ಭಕ್ತಿರ್ಲ ತನ್ನ ಆರಾಧನೆ ಮಲ್ಪುಲಕ ತನ್ನ ಕಾರಣಿಕನು ತೋಜಾದೆರು. ಈ ಹಿನ್ನೆಲೆಡು 1 ತಿಂಗಳು ದುಂಬೆ ಪಲ್ಲಿದ ನಡಿಕಪೋದು ಅರಬಾಯಿ ದೀದು ಭೇಟಿಯಾದ ಬರೋಂತೇರು. ಅವು ಆದ ಪಟ್ಟತ್ತೂರು ಧರ್ಮಚಾವಡಿಗೆ ಕಳಿಯಾಟದ ಸೂಚನೆಯನ್ನು ಕೊರರೆ ಪೋಪೇರು. ಭಗವತಿ ದೇವಿ ಬಲಕಾರ್ ದೀನ ಜಾಗೆನೆ ಪಡ್ತಮೊಗೆರು. ಪಿರಾಕಡು ಸತ್ಯದ ತೀರ್ಪು ಪನ್ಪಿನ ಚಾವಡಿ ಎಂದು ಆದಿತ್ತಂಡು. ಮೂಲು 500 ವರ್ಷದ ಪಿರಾವುದ ಧರ್ಮಚಾವಡಿ ಒಕ್ಕೇಲ್ ಆವಂದೆ ನನ್ನಲ ತನ್ನ ಪೆರ್ಮೆನು ತೋಜ ಒಂದುಂಡು. ಈ ಜಾಗೆಡು ಕಿರಣ್ ಆಳ್ವೆರು ಬೊಕ್ಕ ಅರೆನ ಪಲಯೆ ಆಳ್ವಿಕೆನ ಮಲ್ತೊಂದುಲ್ಲೇರು. ಮೂಲು ದೇವಿನ ಆಯುಧ ತುಡರು ದೇವಿ ಕುಲ್ಲುನ ತೊಟ್ಟಿಲ್ ಉಂಡು. ಅವೆಡ್ದು ಬೊಕ್ಕ ಬಲ್ಲಂಗುಡೇಲ್ಡು ನೆಲೆಯೈನ ಪೊಸ ಭಗವತಿ ದಡ್ಡಂಗಡಿ ಪ್ರದೇಶಡು ಬಲಕಾರ ದೀದು ಜತ್ತ ಬತ್ತೇರು. ಅಗ್ನಿಕುಂಡಡು ಯಾಗ ಆಪಿನ ಪೊರ್ತು ಶಿವದೇವರೇ ಬಲಕಣ್ಣಿಡ್ದು ಒಂಜುಪನಿ ನೀರು ಅಗ್ನಿಕುಂಡಗ್ ಬೂರ್ಣಗ ಉಂಡಾಯಿನ ಶಕ್ತಿಯೇ ಭದ್ರೆ ಪಂಡ ಪೊಸ ಭಗವತಿ. ನನೊಂಜಿ ಮಲ್ಲ ಶಕ್ತಿ ವೀರಕಾಳಿ ಉಗ್ರ ಸ್ವರೂಪವಾಯಿನ ಈ ಶಕ್ತಿ ಭಗವತಿನ ಕಾಳಿ ರೂಪ. ನನೊಂಜಿ ಮಲ್ಲ ಶಕ್ತಿ ವೀರಪುತ್ರ ದಯ್ಯಂಗಲ್ ಕಡಂಬಾರು ಗುತ್ತುದ ಶೆಟ್ರೆನೆ ಇಲ್ಲ ಬತ್ತಿತ್ತದ ಇಂದಕ್ಕೆ ಸಂಬಂಧಪಟ್ಟಿನ ಪೀಠ ತುಡರು ಅವಳು ಉಂಡು. ಬಲ್ಲಂಗುಡೇಲ್ದ ನನೊಂಜಿ ಮಲ್ಲ ಶಕ್ತಿ ಮಲೆ ಚಾಮುಂಡಿ ಅರ್ಧನಾರೀಶ್ವರನ ಶಕ್ತಿ ಇತ್ತಿನ ಈ ದೇವಿನ ಕಳಿಯಾಟ ತುಪಿನನೆ ಭಾರಿ ಪೊರ್ಲು. ಅವತ್ತಂದೆ ಈ ಕ್ಷೇತ್ರದ ಕ್ಷೇತ್ರಪಾಲೆಯದು ಗುಳಿಗ ತನ್ನ ಕಾರಣಿಕನು ಮೆರಪವನುಂಡು.
ನನಾತ ಸುದ್ದಿಗಾದು ಟೈಮ್ಸ್ ಆಫ್ ಕುಡ್ಲ ಚಾನೆಲ್ನು ತೂ ಒಂದಿಪ್ಪಲೆ. ಈ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ತದ್ದು ತುಳು ಭಾಷೆನ ಗೆಂದಾಲೆ.